ನಮಸ್ತೆ, welcome back to the channel clutch Kudla. ಯಾನ್ ಪ್ರಜ್ವಲ್ ಪೂಜಾರಿ ಪಡಂಗಡಿ. ಇನ್ನು ಎಂಕುಲು ಪ್ಲೇಸ್ ಪೋಂದುಲ್ಲ. ಎಸ್, ಜೋಗ ಪೋಂದುಲ್ಲ. So first target Jog. Next the ಕೆಲವು ಪ್ಲ್ಯಾನ್ಸ್ ಉಂಡು. ಓಕೆ, ಪೋಯ್. ಡ್ರೆಸ್ ಪೂರ ಫುಲ್ ಚಂಡಿ ಚಂಡಿ ಆತುಂಡು. ಕೋಡದ full ride, full ಚಂಡಿ. ಅವೇನೇ ಪಾಡೊಂದು ಬಿದಾಡ್ತೀನಿ. ದಾಲ ಮಲ್ಪರ ಆಪುಜಿ. ಕಂತಿನ ಡ್ರೆಸ್ ಎಲ್ಲ ಕೆಲವು ಚಂಡಿ ಆತುಂಡು. ಪಂಡ ಕೋಡ heavy rain continuous. ಎಂಕ್ ಬಿದಾಡ್ನ ಡೇ ಎಂಡ್ ಮನ್ಪುನ ಮುಟ್ಟಲ್ಲ heavy rain. Full mind ದಿಂಜಿದ್ ಪೋತುಂಡು. Wow, full ಇದು ಫುಲ್ ಜೋಗ ಜಲಪಾತ. ಎಂಚ ತೋಜೊಂದುಂಡದಲ್ಲ ವ್ಯೂ. ಒಂದುಂಡದ ಬಾನದು ಲೆಕ್ಕ ಒಂದುಂಡೆ. ಉಂಡು ಮಾರೆ, ಮಾಯ ಆತನ. ವೇಪರ್. ಏ, ಜೋಗ ಮಾಯ ಆತನ. ಜೋಗನ ಮಾರ್ದೇರ ಮಾರೆ. ಜೋಗ ಸ್ವರ್ಗಡುಂಡಿಯ. ಹಾಂ ಮರ. ಆಡ್ ತಿಕ್ಕೊಂಡು. ಹಾಂ. ಫೋಟೋ ಆತ ಆಯ್ನ ಫೋಟೋ ಏನು ಕಾಣಿಸಿಲ್ಲ, ಫೋಟೋ. ಇದೇ ಥರ ಬ್ಯಾಕ್ಗ್ರೌಂಡ್ ಚೇಂಜ್ ಮಾಡ್ಕೊಂಡು. Artificial. Ready, immediate, immediate, immediate. ಹಾಂ ಸರ್, ಈ ಥರ ಮಳೆ ಇದ್ದಾಗ ಇದೇ ಥರ. ಇನ್ನು ಆಗಸ್ಟ್ ಹೋಗಿ ಇದೇ ಥರ. ಹಾಂ. ಆಗಸ್ಟ್. ಹೆಲ್ಮೆಟ್ ಇಪ್ಪಳೆ. ಹಾಂ, ದಾದ ಬಲ್ಲೆ. ಆಗಸ್ಟ್ ವರೆಗೆ. ಹಾಂ. ಆಗಸ್ಟ್ ಮಟ್ಟ ಇಂಚೆನಾಗೆ. ಅವು ಸೇಲ್ ಮಾಡ್ತೀರಾ ಜೋಗನ? ಜೋಗ ಲೀಸ್ ಕೊಡ್ತೀರಾ ಅಂತ ಅಣ್ಣ. ಜೋಗ ಲೀಸ್ ಕೊಡ್ತೀರ? ಜೋಗಜ್ಜಿ ಅಲ್ಲೇ ಖಾಲಿ ಕಾಲಜ್ಜಿ, ಫುಲ್ ಖಾಲಿ. ಜಾಲಿ ಜಾಲಿ, ಪೂರ ಖಾಲಿ. ಜೋಗನ ಲೀಸ್ ಕೊಡ್ತೀರ್ಗೆ. ಹಾಂ, ನಿಕ್ಲು ಆಗಸ್ಟ್ ಇರೋದು ಬುಕ್ಕ ಬಲೆ. ಹಾಂ, ಅದು 30 ರೂಪಾಯಿ ಚಿಗಲೆ ದೀತಿರತ್ತ. ಬರ್ತೀನಿ ಸರ್. 30 ರೂಪಾಯಿ ಚಿಗಲೆ ದಿಂಡತ್ತ. ಉಡುಪಿ, ಉಡುಪಿಡ್ದು ಬೈದೇರಿ. ಹಾಂ, ಕಾಪತ್ತ ಕಾವು ಕಾಪದಲ್ಪ ಅದೇ. ಹಾಂ, ಇದು ಮಾಸ್ಕ್ ಬಾಯಿಗ ಮೂಂಕುಗ. ಹಾಂ, ಅಡ್ಡಕ್ಲ ಅವು ಮೂಂಕುಡಿಜ್ಜಿ. ಅವಂತೇನೆ ಗಾಳಿ. ಅತ್ಯ ಯಾರು ರಾಜೀವ್ ಮರ ಪದ್ಯವನ ಮಾನವನಾಗಿ ಹುಟ್ಟಿದ ಮೇಲೆ ಮೂರು ಥರ ದಾಲೆ ಬಾನದು ಲೆಕ್ಕ. ಹನಿಮೂನ್ ಪೂರ ಬೆಸ್ಟ್ ಸ್ಪಾಟ್. ಹಾಂ, ಈ ಬಲ ಇಡೇಗೆ. ಯಾನಿದೆ ಎಲ್ಲ ಕೆಲವು ಇಕ್ ಜೋಗದ ವರಿಪ್ಪ ಅಂದು. ಪ್ಲಾನ್ ಮಾಡಿದ್ದೆ ಫುಲ್ ಕಿಸಿಟ್ ಅಲ್ಲ. ಭೂಷಣ್, ಒಂದು ಫೋಟೋ ಆ ಕಡೆ ಹೋಗ. ಓ, ಇನ್ನೈತೆ ಜೋಗಾಗ ಊರ್ದು ಮಾರೆ. ಟೀ ಜೋಗ ಲೀಸು ಕೊಡ್ತಾರೆ. ಆಗಸ್ಟ್ ಬುಕ್ಕ ಬಲೆ. August, January, February, March, April, May, June, July, August. ಹಾಂ, ಆಗಸ್ಟ್. ಏ ಅನ್ನು ಅನ್ನು ಹಿಂಗೊಟ್ಟುವ. ಜೋಗ ಜೋಗ ಇಲ್ಲ ಆತ. ಆಯ್, 30 ರೂಪಾಯಿ ಇದೆ ಐತೆ ನೀನು. ಇರುವ ಅಲ್ಲಿ ಬೈಕ್. ಮುಪ್ಪ. ಅಲ್ಲಿ ಬರೀತೇರು ಮಾರ, 20 ರೂಪಾಯಿ. ಹೋಲು. ಅಲ್ಲಿ ಬೋರ್ಡ್ ಬಾರ್ದಿರಿ. ನಮ್ಮ ಲಗೇಜ್ ಬರುತ್ತೆ ಹೌದು, ಮುಪ್ಪ. ಎಣ್ಣ ಲಗೇಜ್ ಇಜ್ಜಿ. ಹಾಂ. ಎಣ್ಣ ಇಜ್ಜಿ ಲಗೇಜ್. ಪಿರಪಣ 10 ರೂಪಾಯಿಗೆ ಏನ್ಗ? ಅದೇ ಪಿರಪಣ 10 ರೂಪಾಯಿಗೆ ಏನ್ಗ? ಹಾಂ ಹಾಂ. 50 ರೂಪಾಯಿಗೆ. ವಾವ್, ಭೂಷಣ್, ಅಲ್ಲಿ ತೆಗಿವಾ. ಅಲ್ಲೊಂದು ಜೋಗ ಅಂತ ಬರೆದಿದೆ. ಅಟ್ಲೀಸ್ಟ್ ಬತ್ತನಾಂಡಲ್ಲ ಗೊತ್ತಾಡು ಜೋಗದಲ್ಲಿ. So full mind Jog ಓದ್ತದ. So ತೂವರ್ ಆಪುಜಿ views. Next time ಬತ್ತು ವ್ಲಾಗ್ ಮನ್ಪುಗ ಮುಲ್ಪ. నేను దాదేను చెప్పు ಮಾಸ್ಕ್. ಈರೋಜ್ ಕೆಲಸ ಅಲ್ಲ, ಮಾಸ್ಕ್ ಉಂಡತೆ. ಆ ಮಾಸ್ಕ್ ಫ್ರೇಮ್ ಬಾರ್ದಿನಿ ಕೊರೋನಾದಲ್ಲಿ. ಮಾಸ್ಕ್ ಮಾಸ್ಕ್ ಹೋಗಲೆ. ಇಂದು ಇಂದು ಕೊರೋನಾ ಸ್ಟಾರ್ಟ್ ಅನ್ನಾಗ ಅದೇ ಒಂದಿನ. ಈ ದಕ್ಕೊಡು ಡಸ್ಟ್ಬಿನ್ ಇಜ್ಜಿ ಸಿಕ್ಕೊಂದು ಜೈಕ್ ಮುಲ್ದಿ ಒಂದೆ. ಹಾಂ. ಬೇತೆ ಮಾಸ್ಕ್. ಪೋಯ್ ನಮ್ಮ ಪೋಯ್ ನಮ್ಮ ಪೋಯ್. ಅಶ್ವಿನ, ಯಾವ ಯಾವ ಜೊತೆ ಬಲ ಈ ಯಾಲು ಇನ್ನೊಂದು ಮೂಡ್ತಿ ನಮ್ಮ ಐನು ಹೊತ್ತು ಉಂಟುನಾಗ ಲೋಕಪ್ಪ ಅಂತ. ಹಾಂ. ಡೀಸೆಲ್ ಬಾಟ್ಲಿ ಗಾಡಿ ಬಾಲ್ ಪಡಿದ್ದೆ. ಆಡ ಸಮಥಿಂಗ್ 30 ರೂಪಾಯಿ ಕೊಡ್ತಾನೆ. ಖಾಲಿ ಆಗಿದ್ರೆ ಬೈಕ್ ಇಲ್ಲ ನಿಂತ ಅಲ್ಲಿ ನನ್ನ ಅಪ್ಪ ಫೋಟೋ ತೆಗ್ದಾಯ್ತು ಬೈಕ್. ಹಾಂ. ಊರ್ದಾಗ. ಅಂದ. ಇಡೀ ಕರ್ನಾಟಕದಾಗ ಮಾತ್ರ ಬುಕ್ ಇಲ್ಲ. ಅವ್ರು ಒಂದೇ ಟೀಮ್. ಅದು ತೆಗಿತಾ ಇದ್ದಾರೆ ಒಬ್ಬೊಬ್ಬರೇ. ಹೋಗು ಭೂಷಣ್, ಬೇಕಾದ್ರೆ ಫೋಟೋಶಾಪಲ್ಲಿ ಎಡಿಟ್ ಮಾಡು, ಹೋಗು. ನಮ್ಮವರಿಗೆ ತೋರಿಸ್ಲಿಕ್ಕೆ ತೆಗ್ದೆ. ಅಣ್ಣ, ದಾದ ಮಾರ ಈ ನಮ್ಮನೆ ಉಂಡು ಮಾರ. ಪೂರ full full rush ಬರ್ತ ಮಾರ. ಏ, ಆಪೋಚ್ ಮಾರ, ಮೂಜಿಗಸ್ತ. ಹಾಂಡ ಮನೆ. ಓ ಅಣ್ಣೆ. ಹಾಯ್ ಡಾರ್ಲಿಂಗ್, ಹಾಯ್, ನಮಸ್ತೆ. ಏನು ಒಂದಾನೆ ಮೋನೆ ಕೆಂಪಾತೀನಿ? ಹಾಂ, ಮೋನೆ ಕೆಂಪಾತೀನಿ ಮಾರೆ. ಇಲ್ಲಿ ಓಪನ್ ಇಲ್ಲ, ಓಪನ್ ಇಲ್ಲ ಅದು. ಓಕೆ, ಹೇಗಿತ್ತು ಜೋಗದ experience? Full of water. Full water ಅಲ್ಲ, ಫುಲ್ ಮೈಂಡ್. ಮುಂಗಾರು ಮಳೆ ಗಣೇಶ್ ಭಟ್ರು ಅಡಿಬೋಯ. ಹ್ಞೂ. ಮುಂಗಾರು ಮಳೆ ಗಣೇಶ್ ಭಟ್ರು ಒಂದು. ಹೋಲು ಓಡೆ ಓಡೆ ಒಯ್ಕಲ ತೋಜ್ಜೆ ಮಾರ ವಾಯಂಡು ಪೋಂಡಲ ಈರ ಆಯಂಡು ಪೋನ ಗ್ಯಾನ್ ಮುಲ್ಪ ಗಿರನ್ ನಾಡೋಡವು. ಮತ್ತೆ ಈಗ ನಮ್ಮ ಒಟ್ಟು ಹೋಗ್ತೀನಿ. ಹೋಯ್ತು ದೂರ ಓಲು ಎಂಡುಗ. ಗಣೇಶ್ ಮುಂಗಾರು ಮಳೆ ಗಣೇಶ ಪೂಜೆ ಇವತ್ತು. ಹಾಂ, ಆ ಜನ ಪುರ್ಸೋತಿತ್ತು ಪೋತುನು ಮಾರೆ. ಶಾ ಜೋಗದೊಂಜಿ ಫೈಲ್ ಆಂಡ್ ಒಂದು ಮಾರ್ನಿಂಗ್ ಫಸ್ಟ್ ಒಂದು ಎಡ್ಡ ಇಜ್ಜಿ. ಇನ್ನು ಎಂತ ಮಾಡುದು? ಜೋಗದ ವ್ಯೂ ತೋರ ಒಂದಿಜ್ಜಿ. ಕೋಡೆನೆ ಪಂತ ನಾವು ಜೋಗನ್ ಮುಲ್ಪ ದೀತುರತ ಅವು ಇನ್ನು ಬೊಲ್ಪು ಕೊರ್ನಾಗೆ ಲೀಸುಗೆ ಆಡ ಪಂತೆ ಎಂಕುಲು ಬರ್ಪ ಅಲ್ಲಿ ದೀಲೆ ಎಂದು. ಹಾಂ, ಜೋಗನ ಇಜ್ಜಿ ಮಾರೆ ಅಲ್ಪ. ಅಣ್ಣ ಅನ್ನು ಪೋಯ್ ಪಿತಾಡ್ಗ ಇನಿ ಇನಿ ಇಲ್ಲೇ ಎತ್ತಡು. ಹಾಂ ಹಾಂ, ಜೋಗ ಇಜ್ಜಿ. ಹಾಂ, ಅಂಚನ. ಓ ಅಂಚ ಸಿಗ್ನೇಚರ್ ಸ್ಟೆಪ್ ಉಂಡದ ಎಂಚ ಮಾನವನಾಗಿ ಹುಟ್ಟಿದ ಮೇಲೆ. ಬಾಲೆ ದೊಡ್ಡ ಗೊಬ್ಬರ. ಚಲೋ ಬಾಯ್, let's move. ಬಿರುವೆ ಬಿರುವೆ ಪಿತಾಡ್ಲೆ ಬರ್ಸ ಅಂಚ ಅದು ಫುಲ್ ಮೈಂಡ್ ಉಂಡು. ಎಕ್ಸ್ಪೆಕ್ಟ್ ಮಂತಿತ್ತೆ ಮೋಸ್ಟ್ ಯಾವೊಂದುಂಡು. ಇಡೀಗ ಆಗಸ್ಟ್ ಹಿಡ್ದು ಬುಕ್ಕ ಬರೋಡಿಗೆ, ಆಗಸ್ಟ್ ಹಿಡ್ದು ಬುಕ್ಕ ಬರ್ತದ ಅಂತ ಮೈಂಡ್ ಕಮ್ಮಿ ಆಪನಿಗೆ. ತೂವಲಿ ವ್ಯೂ ಕಂಪ್ಲೀಟ್ ದಾಳ ತೋಜಿ ವೇಸ್ಟ್ ಇತ್ತೆ ಬತ್ತಂಡ. ಸೊ ಜೋರು ಬರ್ತ ಟೈಮ್ ಈ ಈ ಮೈಂಡ್ ಕ್ಲಿಯರ್ ಆವಡು, ಕ್ಲಿಯರ್ ಆವಡು ಅಂಡ. ಆಲ್ಮೋಸ್ಟ್ ನನ್ನ ಆಯ್ತಾ ಮಧ್ಯಾಹ್ನ ಮಟ್ಟವೆಲ್ಲ ಟ್ರೈ ಮನ್ಬೋದು. ಬೇಡ, ಹೋಗು ಹೋಗು. ಎಲ್ಲಿಗೆ ಪಯಣ, ಯಾವುದೋ ದಾರಿ, ಬರ್ಸ ಬುಡ್ಪೂಜಿ. ಅಶ್ವಿನ ಗಾಡಿ ಚೂರು ಪ್ರಾಬ್ಲಮ್ ಕೊರೊಂದುಂಡು. ಸೊ ಗ್ಯಾರೇಜ್ ಅಲ್ಪ ಹಣ ತಿಕ್ಕಂಡ ಅಲ್ಪ ಉಂಟದು ಗಾಡಿ ರಿಪೇರಿ ಆದ ನೆಕ್ಸ್ಟ್ ಬಿದಾಡ್ನು. ಸೊ ಪ್ಲ್ಯಾನ್ ಎನ್ನಿ ಲೆಕ್ಕ ಆತು ಪ್ಲೇಸ್ ಬಾರ್ ಆಪುಜ ಮೋಸ್ಟ್ಲಿ. ದಾಯಪಂಡ ಕೋಡೆ ಬರ್ಸಾಡ್ದ ಎಂಕ್ಲೆ ಮಸ್ತ್ ಡಿಲೇ ಅಂಡ್. ಇನಿ ಏತ್ ಪ್ಲೇಸ್ ಕವರ್ ಮಾಡ್ತಾರೆ ಆಪುಂಡು ಆತ ಟ್ರೈ ಮನ್ಪುಗ. ಸೊ ಬ್ಲಾಗ್ ತೂಲೆ ಮಾತಾಡ್ಲ, ಕಮೆಂಟ್ ಮನ್ಪುಲೆ. ದಾದಾಂಡ್ಲ ನಿಕ್ಲೆನ ಫೀಡ್ಬ್ಯಾಕ್ ಇತ್ತಂಡ ಇನ್ಪುಟ್ ಕೊರ್ಲೆ ಇಂಕ್. ಸೊ ಎನ್ನ ನೆಕ್ಸ್ಟ್ ಫ್ಯೂಚರ್ ವೀಡಿಯೋ ನಾವೇನು ಇಂಪ್ಲಿಮೆಂಟ್ ಮನ್ಪರ ಪ್ರಯತ್ನ ಬರ್ಪೆ. Thank you, thanks for your support. Thank you once again. Full greenery. ಅಣಸು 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 ಹೆಂಗೆ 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 ಹೆಂಗೆ. ಲಾಸ್ಟ್ ಎಲ್ಲ ಜಂಕ್ ಬೆಚ್ಚ ಬೆಚ್ಚ. ಎಣ್ಣೆ ಎಣ್ಣೆ ಇರ್ತೀರಿ. ಕ್ಯಾಮರಾ ಇದ್ರೆ ಎಣ್ಣೆ ಇರ್ತೇವೆ. ಎಂತ ಇರ್ತೇನೆ ನಾನು ಯಾನ್ ಮಾರ ಮತ್ತೊಂದು ಯಾರು ಅಪ್ಪ ಜೊತೆ. ಕಬಾಬ್ ನಾನು ಕಬಾಬ್ ಕೊಡ್ತೇವೆ. ಕಬಾಬ್ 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 ಕಬಾಬ್. ಹಾಂ, ಹೌದೌದು. ಹೌದಾ, ಗೊತ್ತಾಗಿಲ್ಲ. ಅವ್ರು ಸೀದಾ ಮುಂದೆ ಹೋದ್ರಲ್ಲ. ಹಾಂ ಹಾಂ. ಹಾಂ, ಹೌದಾ? ಮುಂದೆ ಇದೆಯಾ ಅಲ್ಲ? ಹಾಂ ಹಾಂ, thanks.